ಮಲೆನಾಡದ ಮಾತಾ ಕಲಾಭಿಮಾನಿಲೆಗ್ ತೆರೆತಗ್ಗಾದ ನಮಸ್ಕಾರ ಮಲ್ತೊಂದುಲ್ಲೆ ಒಂದು ನಿಖಲ್ನ ಮೋಕೆದ ಲೇಸ್ ಯಮುನಾ ಆಶಾ ಸಿಟಿ ಬಲೆ ಚಾತುರ್ಪು ತೋಜಾಲೆ ಪಾವಡ್ ಬಾಯ್ ಶಶಿ ಸೋಪ್ ಶಶಿ ಇತ್ತಲ್ಲಿ ಕೊಳೆಯ ಮಾತೆಲ್ಲಿ ನಿಪಾನ್ ಪೇಂಟ್ ಅಂಡ್ ಸದ್ಗುರು ಗ್ರಾಮ್ ಫ್ಲೋರ್ ಆಯುರ್ವೇದಿಕ್ ಸೋಪ್ ಇತ್ತೆ ಕಲಕ್ ಎದುಕೊನಗ ನಮ್ಮ ಪೆರ್ಮೆದ ಕಲಾವಿದರು ಚೇಳಾರ ಮೊಕಲೇನು ಬಲೆ ಚಾತುರ್ಪು ತೋಜಾಲೆ ಪನ್ಪಿನ ಒಂಜಿ ಸವಾಲ್ದ ಒಟ್ಟು ಪರಶುರಾಮೇರ ಸುಡರಿದ ಈ ಸತ್ಯದ ಮಣ್ಣದ ಮಾತಾ ದೈವ ದೇವರಿಗೆ ಅಡ್ಡಬೂರೊಂದು ಮುಲ್ಪ ಸೇರ್ದಿನ ಮಾತಾ ಬಂಧುಲೆಗಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ನಿಖಲ್ನ ದುಂಬುಗು ನಮ್ಮ ಸೈನಿಕರ ನಮ್ಮ ಪೆರ್ಮೆ ಪನ್ಪಿನ ಒಂಜಿ ಎಲ್ಲಿಯ ಕಥೆತ ಪೊದಿಕೇನು ಪತ್ತೊಂದು ಬೈದ ಜನನಿ ಜನ್ಮ ಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ ಪಂದ್ ತಿರಿನಕುಲ್ ಪಂತೇರು ನಮ್ಮ ಈ ಭೂಮಿ ಅಂಚನೆ ನಮ್ಮನ ಪೆದಿಯಪ್ಪೆ ಇರುವೆರ್ಲ ಆ ಸ್ವರ್ಗೋರ್ದು ಮಿತ್ತು ಪಂದ್ ನೆತ್ತ ಅರ್ಥ ನಮ್ಮ ಇನಿ ನಮ್ಮ ಇಲ್ಲಾಡು ವಾ ಒಂಜಿ ಪೋಡಿಗೆಲ ದಂತೆ ಪೊರ್ಲುಡೆ ಬದುಕೊಂದುಲ್ಲ ಪಂಡ ಐಕ್ ಕಾರಣ ಗಡಿಟ್ಟು ನಮ್ಮನ ಕಾಪುನ ಆ ಸೈನಿಕರು ಬಂಧುಲೆ 2014 ಸೆಪ್ಟೆಂಬರ್ 18ನೇ ತಾರೀಕು ದಾನಿ ನಮ್ಮ ಕಾಶ್ಮೀರದ ಉರಿ ಪಂಪಿನ ಊರುಡು ಪಾಕಿಸ್ತಾನದ 4 ಜನ ಉಗ್ರರು ನಮ್ಮ ಸೈನ್ಯದ ಮಿತ್ತು ಆತ್ಮಾಹುತಿ ದಾಳಿ ಮಲ್ಪಿರು ಐಟವೇತೋ ಸೈನಿಕರು ಹುತಾತ್ಮರಾಪೆ ನೆಕ್ಕಪಿನ ಉತ್ತರ ಕೊರಡೆ ಬಂದು ನಮ್ಮ ದೇಶದ ಸೈನಿಕರು ಅವೆಂಚ ತಯಾರಾವೊಂದುಲ್ಲರ ನಿಖುಲು ತೂಲೆ ಸಾಗರವೇ ಉಕ್ಕಿ ಹರಿಯಲಿ ಎದುರಾಳಿ ನುಸುಳಿ ಬರಲಿ ಎದೆ ಕೊಟ್ಟು ನಿಲ್ಲುವೆ ದರಗುಟ್ಟೋ ಚಳಿಯೇ ಇರಲಿ ಮೈ ಸುಡುವ ಬಿಸಿಲೇ ಬರಲಿ ಎದೆ ಬಡಿತ ನಿಂತು ಹೋಗಲಿ ನೀ ದೇಶ ಕಾಯುವೆ ಹೆತ್ತವರ ಅಲ್ಲೇ ಬಿಟ್ಟು ಸಂಗಾತಿಯ ದೂರ ಬಿಟ್ಟು ಮಕ್ಕಳನ್ನು ಮರೆತು ಬಿಟ್ಟು ಆದ ಸೈನಿಕ ಕನಸುಗಳ ಮೂಟೆ ಕಟ್ಟಿ ದೇಶ ಕಾಯೋ ಆಸೆ ಪಟ್ಟೆ ಎಂಟೆ ದಯ ಬಂಟ ನೀನು ದೇಶ ರಕ್ಷಕ ಸರಿ ಬಿಳಿ ಹಸಿರು ನಿನ್ನ ಎದೆಯ ಉಸಿರು ಕೊನೆ ತನಕ ನಿನ್ನೆಸರು ಅಜರ ಮರ ಭಾರತಾಂಬೆಯ ಹೆಮ್ಮೆಯ ನಮ್ಮೆಲ್ಲರ ನಲ್ಮೆಯ ಗಡಿಯನ್ನು ಕಾಯುತ್ತಿರುವ ವೀರ ಸೈನಿಕ ಉಡಲು ಕೈಪಾಂಡ ನಮ್ಮ ಮನಿಪಂದ ಕುಲ್ವನ ಖಂಡಿತ ಇಜ್ಜಿ ಆ ಉಗ್ರರಿಗೆ ಬುದ್ಧಿ ಕಲ್ಪಾರೆ ಪಾಕಿಸ್ತಾನದ ಉಲೈ ಬಗ್ಗುದು ನಮ್ಮ ಸೈನಿಕರ ಮಲ್ಪುವೆರ ಸರ್ಜಿಕಲ್ ಸ್ಟ್ರೈಕ್
ಮಾತೆ ಬಂದುಲೆ ನಮ್ಮ ದೇಶದ ರಿಯಲ್ ಹೀರೋನ ಕಲ್ಲ ರಿಯಲ್ ಜೋಶುನು ದಿನತ್ತ 24 ಗಂಟೆ ವರ್ಷದ 365 ದಿನಲ ಗಾಳಿ ಬರ್ಸ ದೊಂಬು ಓವೆನ್ಲ ಗೆನ್ಪಂದೆ ನಮನ ನಮ್ಮ ದೇಶನು ಕಾಪುನು ಈ ಸೈನಿಕರು ಅಂಡ ಮೊಕ್ಲೆಗ್ಲ ಒಂಜಿ ಸಂಸಾರ ಬದುಕದ ಬೇನೆ ಬಸರ ಪಂಪಿನ ಉಂಡತೆ ಐತ ಒಂಜಿ ಎಲ್ಲಿ ಎಗ್ಗೆ ನಿಕಲ್ನ ಕಣ್ಣ ದುಂಬುಗು ರಘುದಾನೆ ನನ್ನನ್ನು ಬೈದಿಗೆ ಕಾಣೆ ಬೇಗ ಬರ್ತೇನೆ ಅಂತ ಅಂದಿರ್ತೈತೆ ಈ ದಾಯ ಗಡಿಬಿಡಿ ಮಲ್ಪೋ ಗಿರಿಜ ನಮ್ಮ ಜವಣಿರಿ ಆಯನ್ ಲೆತ್ತೊಂದು ಬರ್ರೆ ಪೋತೇರಿ ಬಾಲೆ ಬರಂದುಲ್ಲಿ ಅಲ್ಲ ಗಾಡಿದ ಶಬ್ದಕ್ಕೆ ಏನೊಂದುಂಡು ಬಾಲೆ ಬತ್ತೇನಾ ಅಂದೆ ಅಂದಿ ಬತ್ತೇನ ರಘು ಬತ್ತೆ ಬತ್ತೇನಾ ಅಮ್ಮ ರಘು ಎಂಚಲ್ಲಾರಮ್ಮ ಯಾರು ಸೌಖ್ಯ ಮಗ ಈ ಅಂಚಲ್ಲ ಯಾನ್ ಹುಷಾರಿಲ್ಲಮ್ಮ ಪಾಪ ಎಂಚಲ್ಲಾರ ಪಾಪ ಯಾನು ಹುಷಾರಿಲ್ಲ ಮಗ ಈ ಎಂಚಲ್ಲ ಮಗ ಯಾನ್ ಹುಷಾರಿಲ್ಲ ಪಾಪ ಎಂತ ಮಗ ರಘು ಒಂದು ದಾದ ಮಗ ಈತ ಬಚ್ಚಿದು ಪೋತ ಬೇಲೆ ಭಂಗ ಆಪುಂಡ ಅಮ್ಮ ಇರಗೆ ಏರ್ ಬಂಡರಿತ್ತೆ ಬೇಲೆ ಬಂಗ ಒಂದುಂಡು ಬಂದು ಜಾನ್ ಮಲ್ಪನು ಎನ್ನ ದೇಶವನ್ನು ಕಾಪುನ ಕೆಲಸ ಒಂದು ಏಪಲೆ ಎಂಕ್ ಬಂಗ ಆವಂತಮ್ಮ ಯಾನೋರಿ ಈ ದೇಶವನ್ನು ಕಾಪುನ ಸೈನಿಕೆ ಬಂದು ಪಣಿಯರೆ ಎಂಕ್ ಮಸ್ತ್ ಪೆರ್ಮೆ ಆಪುನಮ್ಮ ಸರಿಯಾದ ಪಂಡ ಮಗ ಇಂದೇ ಗಿರಿಜ ಮಾತೆರ್ಲ ಕಾಸ್ತಪಿರವುಡೆ ಪೋಂಡ ಎಂಚೆಯ ಈ ದೇಶದ ಸೇವೆ ಮಲ್ಪುನ ಅವಳ ಒಂಜಿ ಮಲ್ಲ ಭಾಗ್ಯ ಅವು ಮಾತೆರೆಗ್ಲ ತಿಕ್ಕುಜಿ ಸ್ವಲ್ಪ ಚಳಿ ಬರ್ಸ ಗಾಳಿ ಒಯ್ಕಲ ಜಗ್ಗಂದೆ ಗಡಿಟ್ಟು ಬೆಡಿಪತ್ತೊಂದು ಉಂತೆರ್ಲ ತಿಗಲ ಗಟ್ಟಿಬೋಡಿಯ ತಿಗಲ ಗಟ್ಟಿಬೋಡು ನಮ್ಮ ಒಂಜಿ ವೀರ ಯೋಧನ ಅಪ್ಪೆಮ್ಮೆ ಬಂದ್ರೆ ನಂಗೆ ಪೆರ್ಮೆ ಅವನ್ನುಂಟು ಅಂದಿ ನಿಖಿಲ್ ಬಂತನಲ್ಲ ಸರಿ ಹಾ ಅವಂದು ನಮಗ ಈ ಸತ್ಯನಲ್ಲಿ ರಜೆ ಪಾದ ಬೈದತ ಮದ್ಮೇದ್ ಪೋಪತ ಅಮ್ಮ ಈ ಸರ್ತಿ ರಟ್ಟು ತಿಂಗೊಂದು ರಜೆ ಮಾಡ್ದೆ ಬೈದೆ ಈ ಸರ್ತಿ ಮದಿಮೆ ಅದು ಹಿರೇಗೊಂಜಿ ಮರ್ಮಲೇನ್ ಕೊರ್ತೇ ಬೋಪಿನಿ ಅಮ್ಮ ಪಂಡಿಲಕ್ಕ ಸುಭಾಷ್ ಒಲ್ಲಿ ಆ ಏನ್ ಲೆತ್ತಂಪರ ರೈಲ್ವೆ ಸ್ಟೇಷನ್ಗಳ ಬೈದಿಜೆ ಓ ಸುಂದರಣ್ಣ ಸುಭಾಷ್ ರಾಜರು ಹೋಗುತ್ತೆ ಆಯನ ಕೈತಿ ಪ್ಯಾಕೆಟ್ ಪಪ್ಪ ಸುಭಾಷ್ ಡ್ರಗ್ಸ್ ಗೆ ತಂಡ ಶುರು ಮಾಡ್ದೇನಾ ಒಂದು ದಾದ ಅವಸ್ಥೆ ಪಾಪ ಆಯ್ನ ಒಂದು ದಾದ ಅವಸ್ಥೆ ఆయన అవస్థేనే దాదందే పనిపోయిన మగ ఏ ನಮ್ಮ ಮರಿ ಅದ್ದೆಪ್ಪೇರ್ನೆ ಪುಟ್ಟುದೀನಿ ಮಗ ದೋಸ್ತಿ ಕತ್ತಿಟ್ಟು ಪೂರ ಹಾಳಾದು ಪೋಯಿ ಈತೆ ಬತ್ತಿ ನಾತೆ ಬಾಲೆ ಒಂಚೂರು ಸುಧಾರ್ತೋನು ಮಗ ಒಕ್ಕಲಿಕ್ಕೆ ಪೂರ ವಿಷಯ ಪಂಪೆ ಪೋಯಿ ಮಗ ಉಲೈ ಪೋಯಿ ಹಾ ಪಾಪ ರಘು ಬೊಕ್ಕ ರಶ್ಮಿ ಪಂಪಿನ ಪೊಣ್ಣನ ಮದುವೆ ಬಾರಿ ಗೌಜಿಡೆ ನಡಪುಂಡು ರಡ್ಡು ತಿಂಗೋಲ್ದ ರಜೆ ಮುಗಿತದು ರಘು ತೀರ ಕಾಶ್ಮೀರ ಪಿದಡೊಂದುಲ್ಲಿ ಸುಭಾಷ್ ಉಂಟ ಅಲ್ಪ ಅತ್ತು ಸುಭಾಷ್ ನಿನ್ನ ಅವಸ್ಥೆ ದಾದಪಾನೊಂದು ನಮ್ಮ ದೇಶದ ಭವಿಷ್ಯಪ್ಪುನೇ ನಮ್ಮಂಚಿನ ಜವನೇರ್ನ ಕೈಟು ನಮ್ಮನೆ ಇಂಚ ಡ್ರಗ್ಸ್ ಗಾಂಜಾ ಪಂದು ನತ್ತ ಪಿರಾಡ್ ಪೋಂಡೆ ಇಂಚ ಪಾನು ದಾ ಸುಭಾಷ್ ಹಿತ್ತೆ ನಿಕ್ಕಿ ಯಾನ್ ಪನ್ಪಿನ ಕಿರಿಕಿರಿಂದ ಆದುಪ್ಪು ಅಂಡ ಒಂದು ಪೂರ ಅರ್ತಾಪಿನ ಒಂಜಿ ಪೊರ್ತು ಬರ್ಪುಂಡು ಅಪ್ಪಗ ನಿಕ್ಕ ಪೂರಾಲ ಗೊತ್ತಾಪುಂಡು ಗೊತ್ತಾಂಡ ಸುಭಾಷ್ ರಶ್ಮಿ ಯಾನ್ ನನ್ನ ಬಿದ್ದಾಡುವ ರಶ್ಮಿ ನಿಕ್ಕಲು ಜಾಗ್ರತೆ ಅವಿ ನನ್ನ ಬಿರೇಬಿ ಬರ್ಪಾರು ಎನ್ನ ಬೇಲೆ ಗೊತ್ತುಂಡತ್ತ ರಶ್ಮಿ ನಿಕ್ಕು ಪಿರ ಬರ್ಪೇನಾ ಅಯ್ಯೋ ಬಾಯಿ ಅಂಚ ಪಾತಿರ್ ಬರಿ ಅಂಚ ಪನೋಡಿ ಅಂಚ ಅತ್ತಿಯ ರಶ್ಮಿ ಎನ್ನ ಬೇಲೆ ನಂಚಿನತ ಏಪಲ ವೈಕಲ ತಯಾರಾದೇ ಉಪ್ಪೋಡು ಒಂಜಿ ವೇಳೆ ಈ ದೇಶಗೋಸ್ಕರ ಈ ಜೀವ ಪೋಂಡು ಬಂದಂಡ ಆ ಇಡ್ತು ಮಲ್ಲ ಭಾಗ್ಯ ಉಂಡ್ಯ ರಶ್ಮಿ ಅಂಚ ಆನಂದಾಂಡ ನಿನ್ನ ಕನ್ನಡ ಮಾತ್ರ ಒಂಚು ಬೊಟ್ಟ ನೀರ್ಲ ಬರ್ರೆ ಬಲ್ಲಿ ಎನ್ನ ಆಸೆ ರಶ್ಮಿ ಎನ್ನ ಆಸೆ ಎನ್ನ ಪಪ್ಪ ಅಮ್ಮ ಎನ್ನ ಮಸ್ತ್ ಮೂಕೆಡ್ತಾಂಕಿದ್ದೀರ್ ಅಕಲಿ ನನ್ನ ತೂವನ್ನ ಜವಾಬ್ದಾರಿ ನಿನ್ನ ರಶ್ಮಿ ನಿನ್ನ ಇದಡಿಯ ನಮಗ ಪಪ್ಪ ಅಂದ ಪಪ್ಪ ಯಾನ್ ಪಿದ್ದಾಡ್ನಿ ಯಾನ್ ಓದು ಬರ್ಪೆ ರಘು ನನ್ನೆಲ್ಲ ಒಂದು ದಿನ ರಜೆ ಪಾಡ್ರೆ ಅವಂದ ಇಚ್ಚಮ್ಮ ನನ್ನ ರಜೆ ಪಾಡ್ರೆ ಸಾಧ್ಯನೇ ಇಚ್ಚಿ ಎನ್ನ ಅವಶ್ಯಕತೆ ಮುಲ್ಪಡ್ಲ ಅಲ್ಪ ಮಸ್ತುಂಡು ತೂಕಿ ಎಂಕ್ ಎನ್ನ ದೇಶ ಎನ್ನ ಕರ್ತವ್ಯ ಒಂದು ಪೂರ ಪಕ್ಕ ಅಮ್ಮ
ನಿಗುಲಿತೆ ನಾನು ಖುಷಿತೆ ಕಡಪಡೋಡು ಯಾನ್ ಹೋದ್ ಬರ್ಪೆ ಅಮ್ಮ. ಸರಿ ಮಗ, ಜಾಗ್ರತೆ. ಸುಭಾಷ್ ಯಾನ್ ಪನ್ನೆ ನೆನೆಪುಂಡತ ಪಪ್ಪ ಮನ್ ಲಾಯ್ಕ ಟೂ ಅನ್ಲಾ ರಶ್ಮಿ ಬರ್ಪೆ ಬರ್ಪೆ. ರಘು ರಜೆ ಮುಗೀತದ ಪಿರಾ ಕ್ಯಾಂಪುಗು ಪೋಪೆ ಮುಲ್ಪ ಊರುಡು ದಾದಾಪುನ್ ಪಂಡ ರಘುನ ಬುಡೇದ ರಶ್ಮಿ ಬಂಜಿನಾಲ ಆಪೋಲು 7 ತಿಂಗಳು ಜಿಂಜಿದಿನ ರಶ್ಮಿಗ್ ಮಾಮಿ ಸಮ್ಮಲೆ ಬಾರಿ ಪೊರ್ಲುಡೆ ಬಾಯಕೆಲ್ಲ ಪಾಡುವೇರು. ಒರ್ಂಬ ತಿಂಗಳು ಜಿಂಜಿದ ರಶ್ಮಿ ಒಂಜಿ ಪೊರ್ಲ ಆಣು ಬಾಲೆಗ್ ಜನ್ಮ ಕೊರ್ಪಲ್ ಆಂಡ ಒಂತೆ ದಿನೊಟ್ಟೆ ಕಾಶ್ಮೀರೋಡು ಕ್ಯಾಂಪ್ ಶಿಫ್ಟ್ ಆಪಿನ ಪೊರ್ತುಗು ದಾದಾಪುಂಡು ನಿಕುಲು ತೂಲೆ. ಇವನೇ ನ್ಯೂಸ್ಗೆ ಸ್ವಾಗತ. ಮತ್ತೆ ಮುಂದುವರಿದ ಉಗ್ರರ ಅಟ್ಟಹಾಸ. ಶ್ರೀನಗರ ಸೇನಾ ವಾಹನದಲ್ಲಿ ಹೋಗುತ್ತಿದ್ದ ಸಿಆರ್ಪಿಎಫ್ ಯೋಧರ ಮೇಲೆ ಉಗ್ರರ ಆತ್ಮಾಹುತಿ ಬಾಂಬ್ ದಾಳಿ. ಘಟನೆಯಲ್ಲಿ 40 ಭಾರತೀಯ ಯೋಧರ ವೀರಮರಣ. ರಘು ರಘು ಅಯ್ಯೋ ದೇವ, ಏನ ಬಾಲೆಗೆ ದಾದಾಟಿ. ರಘು ರಘು ಗಿರಿಜಾ, ನಮ್ಮ ಬಾಲಿನ ಸೋಲಯ್ಯ ಗಿರಿಜಾ. ರಘು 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 ದಾದ ಮಗ ಅಮ್ಮ ಯಾರು ಬೋದು ಬರ್ಪೆಂದು ಪಂಡಿನ ಇಂಚ ಬತ್ತದ ಮಗ. ರಘು ನಕ್ಕು ನಿನ್ನ ಬಾಲದ ಮಾನ ಹೊರತುಲ ರಘು. ರಶ್ಮಿ ರಶ್ಮಿ ತಾಯ ಮಗ ತಾಯಗಿಂಚ ಕಲ್ಲಾದುకుంద ಈ ಪೆತ್ತಿ ಇಂಚ ಮಲ್ಪಡ పేద మనసుడిది ಒಂದು మనసు కన్ను మల్పొచ్చి పులిపు మగ పులిపు. ರಶ್ಮಿ ಒಂಜಿ ವೇಳೆ ಏಕದಾಲ ಆನಂದಾಂಡ ಇನ್ನ ಕನ್ನಡ ಮಾತ್ರ ಒಂಜಿ ಒಟ್ಟ ನೀರ್ಲ ಬರ್ರೆ ಬೆಲ್ಲಿಯ. ನಾನು ಬಲಿಪೊಚ್ಚಿ ಮಾಮಿ ಮಾಮಿ ಈರ್ಲ ಬಲಿಪೊಚ್ಚಿ ಮಾಮ ಈರ್ಲ ಬಲಿಪೊಚ್ಚಿ ನಿಕಲು ಈರ್ಲ ಬಲಿಪಡೆ ನೋ ಬಲಿದಿಂದ ಅವಳ ಆತ್ಮకు ಶಾಂತಿ ನಿಕ್ಕಂದು. ಮಾಮಿ ಅವರು ಪನುದಿದ್ದರು ಎಂದು ವೀರ ಮರಣ ತಿಕ್ಕುಡು ಈ ದೇಶದಾದ್ಯಂತ ಜೀವ ಪೂಡು ಬಂದು. ಮಾಮಿ ಅವರು ನಂಜಿ ಅಸಲೆತ್ತದು ಎನ್ನ ಬಲನ ಆರ್ಮಿಗೆ ಸೇರವಳು ಮಲ್ಲ ಆಫೀಸರ್ ಮಲ್ಪಡು ಬಂದು ಅಂದು ಈ ದೇಶ ಕಳವನ್ಯ ಈ ಮಗನ ಜಾಗಗೂ ಯಾನೆಲ್ಲ ಬಾಳೆನು ಸೇರವೆ ಯಾನೆಲ್ಲ ಬಾಳೆನು ಆರ್ಮಿಗೆ ಸೇರವೆ. ಸರಿಯಾದ ಪಂಡ ಮಗ ದಯ ಗಿರಿಜಾ, ನಮ್ಮ ದೇಶೋಡು ದಿನೋಲ ಅವೇತೋ ಜೀವಲು ಒವ್ವೊ ಕಾರಣಗೂ ಪೋಪುಂಡು ಅಂದ ನಮ್ಮ ಬಗ್ಗೆ ಅಂಚತ್ತೀಯ ಅಯ್ಯೇ ಹುತಾತ್ಮಯಿನಿ. ನಮ್ಮ ರಘು ನಮ್ಮ ಊರ್ದ ಜವನರಿಗೆ ಸ್ಫೂರ್ತಿಯ ಬೇನೆರೆ ನೂದು ಸಾಧಿತ್ತಿಂದಲ್ಲ ಅವೇತೋ ಜವನೀರ ಆರ್ಮಿಗೆ ದಾಯ ಸೇರ್ವೇರು ಗೊತ್ತುಂಡ. ದೇಶಭಕ್ತಿ ಬಂಪಿನ ಜೀವಂತವಾದಪ್ಪನು ಇನಿ ಅಕ್ಕಡ ಮಾತ್ರಯ ಯಾನ ಮಾತಾಡಲಕ್ಕೆ ನುನ್ನೀತೆ ಯೋಧರ್ನ ಜೀವಡು ನಿಕಲು ರಾಜಕೀಯ ಮಲ್ಪೊಡ್ಚಿ ಇನಿ ದೇಶದ ಒಂಜಿ ಯೋಧೆ ಹುತಾತ್ಮ ಎನ್ನಂಡ ఆయన ಜಾಗಗೆ ನಮ್ಮ 10 ಜನ ಸೇರೋದು.
ಸುಭಾಷ್ ನಿಕ್ಕಿತ್ತಯಾನ್ ಪನ್ಪಿನಾವು ಕಿರಿಕಿರಿಂದ ದುಪ್ಪು ಅಂಡ ಒಂದು ಪೂರ ಅರ್ಥಾಪಿನ ಒಂಜಿ ಬೊರ್ತು ಬರ್ಪುಂಡು ಅಪ್ಪಗ ನಿಕ್ಕು ಪೂರಲ್ಲ ಗೊತ್ತಾಪುಂಡು ಈ ಪನ್ನ ಇತ್ತ ಅರ್ಥ ಒಂದುಂಡು ಅಣ್ಣ ಅಣ್ಣ ಲಕ್ಕೆ ಅಣ್ಣ ఉంటుందల్ప ఈ ఆయన ముట్టొచ్చి ఆయన ముట్టినవా యోగ్యతల నిక్కింది అయ్యే ఎన్న బకి ఈ దేశోగాది ಪ್ರಾಣ ತ್ಯಾಗ ಮಲ್ತಿನ ಬಿರ್ಸಂಡಯ್ಯೆ ಅಂಡ ಈ ಹಮಲದ ಮದ ಏರ ಒಂದು ತುಂಬು ದಿನ ಈ ಭೂಮಿ ಅಪ್ಪೆಗಿ ಪೆದ್ಯ ಅಪ್ಪೆಮ್ಮಗಿ ದುಣ್ಣಾದು ಬದುಕೊಂದುಲ್ಲಂಬೆ ನಿನ್ನನ ಒಂಜಿ ಜನ್ಮನಮೆಂದು ನಿನ್ನನ ಒಂಜಿ ಜನ್ಮನ ಥೂ ಇಜ್ಜಿ ಪಾಪ ಇದೇ ಪಾಪ ಇಜ್ಜಿ ಪಾಪ ಇದೇ ಯಾನ್ ಏನಿರ್ದಿಂಚು ಬದಲಪ್ಪೆ ಯಾನ್ ಡ್ರಗ್ಸ್ ಗೆತ್ತನಿಜ್ಜಿ ಪಾಪ ಯಾನ್ ಡ್ರಗ್ಸ್ ಗೆತ್ತನಿಜ್ಜಿ ಪಾಪ ಈ ದುಷ್ಟರದ ಬಲೆಗೆ ಬುರ್ದಿನ ಎನ್ನಂಚಿನ ವೇತೋ ಜವನೇರಿ ಇದೇ ಬರ್ರ ಒಂದೇ ಒದ್ದಾಡೊಂದುಲ್ಲೆ ಅಂದು ನೆತ್ತ ಅಂತ್ಯವಡು ನೆತ್ತ ಅಂತ್ಯಗೂ ಯಾನ್ ಹೋರಾಟ ಮಲ್ಪೆ ಯಾನ್ ಹೋರಾಟ ಮಲ್ಪೆ ಹುಟ್ಟಿನರ ಮಾನಿ ಸೈಯರೆ ಉಂಡು ಕುದುವೆ ಜಗದ ನಿಯಮ ತುಂಬುದಿ ಭೂಮಿಗೆ ಅಪ್ಪೆ ಮಣ್ಣಿಗೆ ಬದುಕನೆ ಮದತಾನ ನಿನ್ನ ಜೀವನ ಕೊರಿಯಾನ ನಿನ್ನ ಜೀವನ ಕೊರಿಯಾನ ದಂಡಿಗೆ ಬೋದು ಅಂಕ ಕಾದರೆ ತಂಕೊಡುವುದಿನಾಯೇ ತುಂಬು ಬರ್ಸಾದ ಚಳಿಗಾಳಿನ ತೂವನಾಯೇ ದಂಡಿಗೆ ಬೋದು ಅಂಕ ಕಾದರೆ ತಂಕೊಡುವುದಿನಾಯೇ ತುಂಬು ಬರ್ಸಾದ ಚಳಿಗಾಳಿನ ತೂವನಾಯೇ ಶತ್ರು ಸೈನಿಕರ ಬಾಂಬು ಗುಂಡುಲೆಗೆ ತಿಗಲೆ ಕೊರ್ತಿನಾಯೇ ಶತ್ರು ಸೈನಿಕರ ಬಾಂಬು ಗುಂಡುಲೆಗೆ ತಿಗಲೆ ಕೊರ್ತಿನಾಯೇ ಕಡತ ಉಸುಲು ಅವು ದೇಶಗಾದ ಬಂದು ಪ್ರಾಣನೆ ಬುಡಿನಾಯೇ ಉಸುಲು ಉಸುಲುಡು ದೇಶ ಭಕ್ತಿನ ದೆರ್ತು ಪತ್ತಿನಾಯೇ ಆಯೇ ಬೊಳ್ಯ ಮಾನಿಕಾಯೇ ಗುಡಿಟುಪ್ಪುನ ಆ ದೇವೇರು ಮಾಯೋಡು ನಮ್ಮನ್ನು ಕಾತೇರಡ ಗಡಿಟುಪ್ಪುನ ಈ ದೇವೇರ್ನ ಕೊಲು ಪ್ರತ್ಯಕ್ಷ ರೂಪುಡು ನಮ್ಮನ್ನು ಕಾಪೇರು ಬಂಧುಲೆ ಮೊಕಲ್ನ ತ್ಯಾಗ ಮೊಕಲ್ನ ಬಲಿದಾನಗೂ ನಮ್ಮ ತರತ ಗಾವಡಿ ನಿಕ್ಕಳ ಮಾತೆ ಅನ್ನೊಂದು ವಿನಂತಿ ಮಲ್ತೊನ್ವೆ ನಮ್ಮ ಇಲ್ಲದ ಎಲ್ಲಿಯ ಜೋಕುಲ್ನ ಮನಸ್ಸುಡು ದೇಶ ಭಕ್ತಿದ ಗಿಡನು ಪತ್ತಾದು ಭಾರತಾಂಬೆನ ರಟ್ಟದ ಬಲನು ನಾನಾತು ಜಾಸ್ತಿ ಮಲ್ಪಡು ಅಂಚ ಮಲ್ತೊಂಡ ಮಾತ್ರ ಭವಿಷ್ಯಡು ಭವ್ಯ ಭಾರತ ನಿರ್ಮಾಣ ಅದು ನಮ್ಮ ಭಾರತ ವಿಶ್ವಗುರು ಆಪಿನ ತಡಪೆರೆ ಏರೇಡ್ತಲ ಸಾಧ್ಯ ಇಜ್ಜಿ ಈ ಕೆಲಸೋಡು ನಿಕುಲ್ ಮಾತೆ ಎಂಗಲಟ್ಟು ಉಲ್ಲರತೆ ಅಂಚನ ನಮ್ಮ ಮಾತ ಸೇರ್ದು ಬನ್ಕ ಬೋಲ ಭಾರತ್ ಮಾತಾ ಕಿ ಜೈ ಬೋಲ ಭಾರತ್ ಮಾತಾ ಕಿ ಜೈ ಬೋಲ ಭಾರತ್ ಮಾತಾ ಕಿ ಜೈ ಸೊಲ್ಮೆಲೆ ಓವುಲ ಈ ಕಾನ್ಸೆಪ್ಟ್ ಸೈನಿಕರ ಬತ್ತಿ ಪೆಟ್ಟಿಗೆ ಒಂಜಿ ಯೂಶ್ವಲಿ ಮಾತ್ರೆಗಳ ಒಂಜಿ ಭಕ್ತಿಭಾವ ಬರ್ಪುಂಡು ಇನಿಕ್ ನಮ ಪುರ್ಲುಡೆ ನಿದ್ರೆ ಮಲ್ಪುಂಡು ಒಂದು ಡಯಲಾಗ್ ಆತಿ ಯೂಶ್ವಲಿ ಮಾತಾ ಪನ್ಪೇರು ಪುರ್ಲುಡೆ ನಿದ್ರೆ ಮಲ್ಪ ಸೈನಿಕರ ಬೋರ್ಡ್ ಒಂದು ನಮ್ಮ ಏತ್ ಕಮಾಯಿ ಮಲ್ಪಾಡು ಏತ್ ನಮ್ಮ ಜೋಕ್ಲೆ ಕೂಡ್ದಿಂಡಲ್ಲ ನಮ್ಮ ಸೆಕ್ಯೂರಿಟಿ ಸ್ಟ್ರಾಂಗ್ ಇದ್ದಿಡ ಏರ್ಲ ಬತ್ತಿ ಎನಿ ಟೈಮ್ ದೋಚೋಲಿ ಅಕುಲ್ ಬತ್ತನ ನಮ್ಮನೆ ಪೂಜೆ ಫ್ರ್ಯಾಂಕ್ಲಿ ಬಂದ್ಪುಂಡ ನಮ್ಮ ತೂತ ಇಂಚಿನೈಟ್ ನಮ್ಮ ಸಂದೀಪ್ ಉನ್ನಿಕೃಷ್ಣ ನಾವಡು ಪೋತಿನ ನಂಗೋಸ್ಕರ ಪಣ್ಣಗ ನಮ್ಮ ದೇಶದ ಉಲಾಯಿ ಬರ್ತದೆ ಇಟ್ಸ್ ಎ ಬೇಸಿಕಲಿ ಇಟ್ಸ್ ಎ ವಾರ್ ನಮ್ಮ ಪನ್ಪಿನ ಅಕ್ಕಲು ಈ ಜನ ಬೈದಾರೆ ಮತ್ತು ಏತ್ ಜನ ಕೆಡ್ತೇರು ಎಂದು ಪಂದಂಡ ಇನಿ ನಂಗೆ ಏರ್ಲೈನ್ ಗಡಿತ ಉಲಾಯಿ ಬರಂದ್ರೆ ನಂಗೆ ತೊಂದರೆ ಆ ಒಂದಿನಕ್ಕ ತೂಪಿನ ಡೆಫಿನೆಟ್ಲಿ ಸೈನಿಕರು
ಸೊ ಡೆಫಿನೆಟ್ಲಿ ಅಕ್ಕಲ್ನ ಟಾಪಿಕ್ ಬತ್ತಿ ಸತಿಗೆ ಮಾತಾರೆಗಳ ಒಂಜಿ ಭಕ್ತಿ ಭಾವ ಉಂಡು. ಎವ್ರಿಬಡಿ ಸಲ್ಯೂಟ್ಸ್ ದೆಮ್. ಸೊ ಪರ್ಟಿಕ್ಯುಲರ್ ಒಂದು ಕಾನ್ಸೆಪ್ಟ್ ದೆತೊನ್ನಿ ಕಂಗ್ರ್ಯಾಚುಲೇಷನ್ಸ್ ಎಡ್ಡೆ ಅದನ್ನು. ಇಟ್ಸ್ ಎ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್, ಟೋಟ್ಲಿ ಕೊರಿಯೋಗ್ರಾಫ್ಡ್ ವೆಲ್. ಇಂಕ ಕಾನ್ಸೆಪ್ಟ್ ಒಂದು ಡೆಫಿನೆಟ್ಲಿ ಒನ್ ಆಫ್ ದ ಬೆಸ್ಟ್ ಕಾನ್ಸೆಪ್ಟ್ ಎಂದು ಪನ್ಪದ. ಬಟ್ ಈ ಕಾನ್ಸೆಪ್ಟ್ ನಾನು ಮಸ್ತ್ ವೇದಿಕೆ ತೂತೆಲ್ಲ ಆ್ಯಂಡ್ ಇಂಚಿಂದ ಸಬ್ಜೆಕ್ಟ್ ನಾನು ತೂತೆ. ಬಟ್ ಈ ಕಾನ್ಸೆಪ್ಟ್ ಪನ್ಪಿರತ್ತೆ ಓಲ್ಡ್ ವೈನ್ ಇನ್ ನ್ಯೂ ಬಾಟಲ್ ಅಂದು. ಈ ಕಾನ್ಸೆಪ್ಟ್ ಆದ ಇಂಕ ಇಷ್ಟ ಏನು ಪಣ್ಣ, ಫಸ್ಟ್ ಆಫ್ ಆಲ್ ಆ MC ಆ ಇಡೀ ಆಡಿಯನ್ಸ್ಡ ಆ ಒಂಜಿ ದೇಶದ ಜಾಗೃತಿನ ಮೂಡ ಹೊಂದಿತ್ತೇರು. ಎಸ್, ನಮ್ಮ ದೇಶದ ಕುಲ್ ಇಂಚ ಉಲ್ಲೇರು, ಇಂಚ ಮಂತೇರು, ನಮ್ಮ ದಾಯ ಮನ್ಪಂದ ಕುಲ್ಲೋಡು ಇಂಚಿಂದ ಒಂದು ಜೋಶ್ ನೀರು ಕೊರೊಂದಿತ್ತಾರೆ. ಆಡಿಯನ್ಸ್ನ ಮನಸ್ಸಿಡ್ ಜಿಂಜ ಹೊಂದಿತ್ತಾರೆ. ಅವು ಒಂಜಿ ಮಲ್ಲ ಬಿಗ್ಗೆಸ್ಟ್ ಪ್ಲಸ್ ಪಾಯಿಂಟ್ ಫಾರ್ ದ ಟೀಮ್. ಬೊಕ್ಕ ನಿಕಲ್ ಆ್ಯಕ್ಟ್ ಸ್ಟಾರ್ಟಪ್ ಇಂಕ ಡಾನ್ಸಿಂಗ್ ವೈಸ್ ವೆರಿ ವೆಲ್ ಕೋಆರ್ಡಿನೇಟೆಡ್ ಪರ್ಫಾರ್ಮೆನ್ಸಸ್ ಟುಡೇ, ವೆರಿ ನೈಸ್. ಇಂಕ ಕೆಲವೊಂದು ಮೂಮೆಂಟ್ಸ್ ಮಸ್ತ್ ಮ್ಯಾಜಿಕಲಿ ಅನಿಸಿನ್, ಸ್ಪೆಷಲಿ ದ ಮಿಷಿನ್ ಗನ್ ಯು ಹ್ಯಾವ್ ಶೋನ್ ಇನ್ ದ ಡಾನ್ಸ್ ಫಾರ್ಮ್ಸ್ ಅವು. ಆ್ಯಂಡ್ ಫ್ಯಾಮಿಲಿ ಕಿಡ್ನ ಪ್ರೆಸೆಂಟ್ ಮನ್ನ ರೀತಿಲ ಇಂಕ ಡಾನ್ಸ್ ಮಸ್ತ್ ಇಷ್ಟ. ಪರ್ಫಾರ್ಮೆನ್ಸ್ ಬಾರಿ ಶೋಕ್ ಆತನು. ಈ ಕಾನ್ಸೆಪ್ಟ್ ಅಪ್ಪಗಪ್ಪಗ ರಿಪೀಟ್ ಆಗೋದೆಪ್ಪುಂಡು ಮಸ್ತ್ ಕಡೆದು ಆಂಡಲ್ಲ ರಿಪೀಟ್ ಆಪನ ಪ್ರಶ್ನೆ ಆಯ್ತು. ಐಟ್ ಡಿಫ್ರೆಂಟ್ ಆದ ಇಂಚ ಮಲ್ಪೆರ ಆಪುಂಡು ಅಂಚಿನ ಡಿಫ್ರೆಂಟ್ ಆದ ಮಲ್ಪನ ಒಂದು ಚಾಲೆಂಜ್ ಏನು ದೆತ್ತೊಂದು ಇನಿ ಮಲ್ತಾರೆ ಐಕೆ ಅನ್ನ ಮಲ್ಲ ಒಂದು ತಾಟಿ ಉಂಡು. ಬೊಕ ಸೈನಿಕರು ದೇಶ ಕಾಪುನ ಮಲ್ಲ ಒಂಜಿ ಕೆಲಸ ಐತೊಟ್ಟಿಗೆ ನಿಕ್ಲು ಆ ಸರ್ಜಿಕಲ್ ಸ್ಟ್ರೈಕ್ದ ತಯಾರಿ ಆಪುನೇನು ತಯಾರು ಮಾಡ್ತಾರೆ. ಆಯ್ತಾಯ್ತು ಒಟ್ಟಿಗೆ ನಿಕ್ಲು ಆ ತಯಾರಿದ ಒಟ್ಟಿಗೆ ಒಂಜಿ ಡ್ಯಾನ್ಸ್ ಫಾರ್ಮ್ ಒಟ್ಟಿಗೆ ಅಂತಾರೆ. ಡ್ಯಾನ್ಸ್ದ ಒಟ್ಟಿಗೆ ಬೆರಿಕೆ ಸ್ಕಿಟ್ ಫಾರ್ಮ್ನ ಇಂಚ ಅವೇನು ಇಡೀ ಒಂಜಿ ಕಥಾನಕನು ದುಂಬುಕೊನೆಯರು ಒಟ್ಟಿಗೆ ನಿಕ್ಲು ಆ ಒಂಜಿ ಪದ ಸಂಗೀತ ಲೈವ್ ಆದ ಕೊರ್ತಿನ ಬಾರಿ ಶೋಕ್ ಆತನು, ಸುಶ್ರಾವ್ಯ ಆದಿತ್ತು. ನಂಗೆ ಬಾರಿ ಖುಷಿ ಅಂಡವು ಅಂಚನೆ ಇತ್ತದ ಪ್ರೆಸೆಂಟ್ ಸಿಚುವೇಶನ್ ಎಂಕಲು ಇಂಚ ಬಂಡ ಯೂತ್ಸ್ ಕೆಲವೇರು ಬೊಡ್ಚಂದ್ರ ಡ್ರಗ್ಸ್ ಐಕ್ ನೆಕ್ ಪೂರ ಅಂದ ಪೋಪನ ಸಾದಿ ತಪ್ಪು ನಂಚಿನ ಕ್ರಮ ಬಕ ಆ ಒಂದೇ ಉಪ್ಪುಂಡು ಅವನ ಏತು ಉಂತಾಣಲ ಆರೆ ಸಾಧ್ಯನೇ ಆ ಪೂಜಿ ಪನ್ಪುನ ಇಲೆಕ್ಕೆಲ್ಲ ಎಂಕಲಿಗೆ ಸಾಕಾದು ಹೋತು ಅಂತ ಪನ್ಪುನಕಲು ಉಲ್ಲೇರು ವ್ಯವಸ್ಥೆ ಎಲ್ಲ ಐತ ಪೂರಕವಾದ ಕೆಲಸ ಮಲ್ಪುನ ಕಡಿಮೆ ಆಪುಣ ಜಾಸ್ತಿ ಆಪುಣ ಅತ್ತು ಬೋಡ ಬೊಡ್ಚಂದ ಇಂಚಿನಟ್ಟ ಉಪ್ಪುನಾಗ ಆಕಲೆಗೆ ಒಂಜಿ ಮಾಹಿತಿ ಕೊರ್ಪುನಂಚಿ ನಿಜಿನ ಆಕಲೆಗೆ ಒಂಜಿ ಸರಿ ಸಾದಿ ನಡಪುನಂಚಿನ ಕ್ರಿಯೆಗೆ ಇಂಚಿನ ಒಂಜಿ ಸ್ಕಿಟ್ ಮೂಲಕ ಮಾತ್ರ ಸಾಧ್ಯ ಆಪನತ್ತು. ಬಟ್ ಆಂಡ ಈ ಮೀಡಿಯಾಡ್ ತೂತು ಒಂಜಿ 10 ಜನಕ್ಕೂ ಐತ ಪಿರೌಡ್ ಉಪ್ಪುನ ಬೇನೆ ಬೆಕ್ಕಸನ್ನು ತೆರೆಯಲು ಸಾಧ್ಯ ಉಂಡು. ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಯಮುನಾ ಆಶಾ ಸಿಟಿ. ಲೇಸಿಗೆ ಬಲ ದಿಂಜಾ ದಿನಕಲು ನಿಪ್ಪಾನ್ ಪೇಂಟ್, ಸದ್ಗುರು ಗ್ರಾಂಡ್ ಫ್ಲವರ್ ಸೋಪ್, ಶಶಿ ಸೋಪ್.